ಯಪ್ಪ ಈತ್ ಮಲ್ಲ ದಾರಂದು ಹೋಯ್ತಾಯ ಅಂದು ಅಂದು ಕೇಟಪ್ ಇಂಡಿಯಾದ ಕಮ್ಮ ಅವಕ್ಕಂತ ಮುಳ್ದೀತೆ ಒಡೆ ಮುಟ್ಟ ಚಾಲು ಮುಕ್ಕಲು ಊರ್ದಾಕಿ ಮಲ್ಲೇಜ್ ನಮ್ಮ ಬಾವಿ ತಿಕ್ಕನ ಆತಿ ಹಲೋ ಮೇರೆ ಯಾನು ಮೇರೆ ಬನ್ನಿ ಮೇರೆ ಅಂತ ಬಂಡೇನಾ ತಿರುಗುತ್ತುಂಡೆ ಇಂಡಿಯಾ ಅಡ್ರೆಸ್ ಇಂಡಿಯಾನಾ ಸೇ ಐತೆ ಇನ್ನು ಪಿರ ಅಡೆಗೆ పోతే ಅವಲೇకేనుండ ಅಂದು ಫೋನ್ ಇಲ್ಲ ಫೋನ್ ಉಂಡು ನಂಬರ್ ಇಜ್ಜಿ ಬಕೊಳ್ತು ಫೋನ್ ಮಾಡ್ಬಿನಿ ಏರಡಕ್ಕೆ ಏನು ಮಾರಿ ಮುಂದೆ ಗುರ್ತದ ನರಮಣಿ ಒಂಜಿಲ್ಲ ಇಜ್ಜಿ ಇನ್ನೊಂದು ಅಡ್ರೆಸ್ ಸ್ವಲ್ಪ ಅಡ್ರೆಸ್ ಬಾವೆ ಕೊಡ್ತೀನಿ ಬಾವೆ ಸೈತೆ ಬರ್ತೀವಿ ಬಾವೆ ಫೋನ್ಲ ತೆಪ್ಪುಜಿ ಫೋನ್ ಮಲ್ತೆ ಅವು ನಂಬರ್ ಅಲ್ತಾನೆಗೆ ಊರ್ದ ಎಂಚ ಅತೆ ಇನ್ನು ಓಲು ಗೊತ್ತುಂಡೆ ಇದು ತುಳುವಾರ ಕೂಡ ಎಡ್ಡೆ ಪುಂಜು ಮಾರ್ರೆ ಬಾವೆ ತೈತು ಬರ್ತೀನಿ ನೇನು ಚೀಟನ್ನು ಕೊಡ್ತೀನಿ ಚಟ್ಟ ನೀ ಚೀಟ ಅಡ್ರೆಸ್ ಓಲ್ ఆయన అమ్మ నువ్వు ఓల్తుండాలి బిల్డింగే తోచింది బేతాలు తోచి నెక్కే పనుకుని బావిలు ఎక్కే అమ్మేలు ఎక్కే సీదా బర్పుని ఎత్తి ನಮ್ಮ ಗಲ್ಪು ಬಂಡಿ ಬೆಟ್ಟಿಗೆ ಸೀದಾ ಪಾರ ಒಂದು ಬರ್ಪ ಮೂಳೇರಿ ಎನ್ನ ಅಮ್ಮೆ ಉಳ್ಳಿನ ನಮ್ಮ ಊರ್ದೇನ ಹತ್ತು ಪಿದ ಇದೇನ ಎಂತ ಗೊತ್ತಾ ಮೋನೆಗೆ ನಮ್ಮನೆ ಮುಸ್ಕುಬಾಟ್ಲ ಅಪ್ಪ ಕಾಸಾಯಿನ ಕಾಸು ಪೂರ ಒಂದುವೇ ಊರು ಉಂಡ ಅಂದು ಎತ್ತು ಮಲ್ಲ ಕಟ್ಟೋಣ ಒಂದು ಎಲ್ಲ ಬಿಲ್ಡಿಂಗ್ ಒಂದುವೇ ನಾನು ಛೇ ಇಚ್ಚಿರು ತೂತಟ್ಟಿಗೆ ಅಟ್ಟಿಗಟ್ಟಿಲ್ಲ ಕಾತುಂಗ ಬಿಲ್ಡಿಂಗ್ದಾಗ ಕೊಡಿ ಆಕಾಶ ತಾಗುಣ ಹಿಂಗೆ ಮುಲ್ಪ ಬೇಳೆ ತಿಕ್ಕಂಡ ಎಡ್ಡೆ ಕಾಸು ಮಲ್ತು ನೇನೊಂದು ಎತ್ತು ನೋಡಿ ಆಗಲಕ್ಕ ಸೇ ಅಂಡ ಮೂಜಿಗಷ್ಟೇ ಬಾವಿ ಚೀಟು ಕೊಡ್ತೀನಿ ನಮ್ಮ ಊರ್ದಾಗೆಯ ಹಿಂಗೆ ಹೋತಾರೆ ಬರಂತೆ ಸೇ ಅಡಿಕ್ಬಾರ್ದು ಕೆರ್ತುವೆ ಮಾರೆ किधर जाते हैं तुम लोग सुबह सुबह इधर दिमाग खराब करने के लिए अक्कल है क्या नहीं दिखता नहीं इधर गाड़ी आ रहा है मरेगा तो मेरे ऊपर आ जाएगा ಹೆಚ್ಚಿನ ಅಂಶ ಆಫ್ರಿಕಾದಾಗ ಬಿಟ್ಟಿದ್ದೆ ನಾನು ಕಪ್ಪು ಕಪ್ಪುಲ್ಲಿ इधर से रोड है घर नहीं है तुम्हारा రోడే ఏ ఒక తోడే పండేనే ಎಂಕಲ್ಲ ತುಳುಟಿ ನಮ್ಮನೆ ನೆರಟೆ ಇಜ್ಜಪ್ಪ ಎಂಚಿನ ಬಗ್ಲಿ ಎಂದು ಎಂಕ ಗೊತ್ತೇ ಆಗ್ತಾನೆ या ಕೈ ಬಾಟ್ರೆ ಬರೋಚಿ ಅಣ್ಣ ಯಾನ್ ಫ್ಲೈಟ್ ತಿಕ್ಕಿನಿ ಫ್ಲೈಟ್ ಹಿಡಿತೀನತೆ ಅಣ್ಣ ಅಣ್ಣ ಎನ್ನ ಬಾವಿ ಅಣ್ಣ ಕೈ ಕುರಿ ಅಣ್ಣ ಮುಳ್ತು ಪಣ್ಣಂದೆ ಪೋತೀವಿ ಮಲ್ಲ ಫ್ಲೈಟ್ ಹಿಡು ಬಾವಿ ಅವು ಉಂಡು ಮಾಡೋದಿತ್ತಾರೆ ಬಾವಿ ಸೈತೆ ಅಣ್ಣ ಅಣ್ಣ ಹೆಂಗೆ ಬೇತೆ ಮುಲ್ಪ ಏರ್ಲ ಗುರ್ತದಾಕ್ಲಿದ್ದಾರಣ್ಣ ಎಣ್ಣ ಒಂಜಿ ಕಾಪ್ಲೆ ಅಣ್ಣ ವಾಪಿ ಅಲ್ಲೆಲ್ಲ ಮಲ್ಪ ಬಲೆ ಕುಲ್ಲಿ ಅಲ್ಪತ್ತು ಅವಲತ್ತು ಮುಲ್ ಎದುರು ಬಲಿ ಅಣ್ಣ ಮುಳ್ಕುಲ್ ನೋಡಿ ಒಂದು ಲಾರಿ ಹತ್ತಿಗೆ ಒಂದು ಗಾಡಿ ಅದೇ ಅಣ್ಣ ಇಂಚಿನ ಕುಲ್ಲೋಡ್ ನೆಟ್ಟು ಇಂಚಿನೇಟ್ ಕುಲ್ಲುನು ಶುರು ಅಣ್ಣ ಹೆಂಗೆ ಗೊತ್ತಿದೆ ಸರಿ ಓಕೆ ಬೆಲ್ಟ್ ಮಾಡಿ ಬೆಲ್ಟ್ ಬೆಲ್ಟ್ ಪ್ಯಾಂಟ್ ಉಂಡು ಪ್ಯಾಂಟ್ ಬೆಲ್ಟ್ ಹತ್ತು ಮುಲ್ ಬೆಲ್ಟ್ ಪಾಡು ಮುಲ್ ಪೊಲೀಸ್ 10 ವೇರು ಇದು ಪೊಲೀಸ್ 10 ವೇರು ಒಂದು ರೂಲ್ ಉಂಡು ಮುಲ್ಪ 2 ಜನ ಬೆಲ್ಟ್ ಪಾಡು ಎದುರು ಮತ್ತೆ ಬೆಲ್ಟ್ ಪಾಡು ಬೆಲ್ಟ್ ಬಂಡ ಪ್ಯಾಂಟ್ ಬೆಲ್ಟ್ ಅದು ಮುಲ್ಪ ಉಂಡು ತಿಕ್ಕಲೆ ಮುಲ್ಪ ತಿಕ್ಕದೆ ಇದೇ ಕೆಕ್ಕಿಲು ಪಾಡ್ನೆ ಹೋಗು ನಮ್ಮದಾಲ ಆಯ್ತು ನಾನು ಬೆಲ್ಟ್ ಅವಳು ಎಂಗಲ್ಲ ಹುಡುಗಿ ಉಳ್ಳಿ ಹುಡುಗ ಪ್ರದೀಪ್ ಪಣ್ಣ ಆಯ್ ಪಣ್ಣೆ ಬೇಲೆ ಮಲ್ಪು ಅವನು ಖಾಲಿ ಇರೋ ಫ್ಲೈಟ್ ಎಂಕ್ ತಿಕ್ಕಿಯಾರು ಆ ಒಂಜಿ ಕಾರಣಕ್ಕೋಸ್ಕರ ಯಾನ್ ಇರೇನ್ ಮುಲ್ಪ ಲೆಪ್ಪು ನಿಜ ನಂಚೆ ಏರ್ನ ಹೆಚ್ಚಾಗಿ ದೀಪು ಜಾರ್ ಇದೇನು ಬೇರೆ ಕಡ್ಬಿಟ್ನೆ ನಾ ಸ್ವಾಮಿ ಅಜ್ಜೆ ಕಡ್ಬಿಟ್ನೆ ಪೂರ ಫ್ಲೈಟ್ ಮಲ್ತಿನ ಅಲ್ಕ ಉಪದ್ರ ಮಲ್ಪರೆ ಬಲ್ಲಿ ಇಚ್ಚಪ್ಪ ಈರವು ಆ ಫ್ಲೈಟ್ ಕುಲಿದು ಸ್ಟ್ರೈಕ್ ಮಲ್ದಿನ ಅವು ಮಸ್ತ್ ಪ್ರಾಬ್ಲಮ್ ಆಗ್ತದೆ ಅವು ಅದಾಲ ತಿಕ್ಕನ ಮುಂದೆ ಎನ್ನ ಇಲ್ಲ ಊರ್ದಾಗಲು ಎರಡಕ್ಕೆ ಎಣ್ಣ ಪನೋಡು ಎನ್ನ ಇಲ್ಲಿ ಬಾರಿ ಮಲ್ಲ ಉಂಡು ಎನ್ನ ಬಗ್ಗೆ ಎಡ್ಡೆ ಪಾತೆರೋಡು ಇದಾಲ ಹೊಡಿತಾನೆ ಹೀರೇಂಕ ಒಂದು ಬೇಲೆ ಕೊರಿ ಇರುತ್ತೆ ಅವು ಮೇಯ್ನ್ ನನ್ನ ಹೀರೇನು ಓಕೆ ಹಂಚಿಪೋಚಿ ಕೆದ್ದು ಉಂಡಲ್ಲಿ ಹಿಂಚುವಲ್ಲಿ ಒಂದು ಸ್ಕ್ರೀನ್ ಒರಿಜಿನಲ್ ನೀರತ್ತು ಒಂದು ಸ್ಕ್ರೀನ್ ಒಂದು ಪುರ ಬಾತುಕೋಳಿ ಅತ್ತು ಅಂದೇ ತೋಜರೆ ಇನ್ನೆಂಚಿನ ಒರಿಜಿನಲ್ ಮಾಡಿದ್ದೀನಿ ನೀನಾ ಪಿಕ್ಚರ್ ಟಾಕೀಸ್ ತಲೆ ತೋಜಿಂಡಿ ಉಲಾಯ್ ನನ್ನ ಎಡ್ಡೆ ಉಂಟು ಬಲೆ ಮತ್ತೆ ನೂಲಾಯ್ಗ ನೋಡಿ ಓಲು ನೂಲಾಯ್ಗ ನೋಡಿ ಬಲೆ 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 ಮರೆ ಏರ ಫಸ್ಟ್ ಬೈದೇರು ರೆಡಿ ಆಯ್ರ ಇರು ಪುರ ಪಂಡೇರದ ಬೇಲೆದ ಪುರ ಬಂತೀರ ಆರು ಪ್ರದೀಪ್ ಆರು ಎಂಚಿನ ಪಂಟೇರ ಅಂಚಿನ ಮಲ್ಪುಡು ಓಕೆ ಓಕೆ ಐತೆ ಎಂಚಿನ ಮಂಡಾರೆ ಅವೇ ಫಸ್ಟ್ ಬೈದೇರು ಫಸ್ಟ್ ಇಡೇ ಏರು ಜನ ಬೈದಿನಿ ಏರ್ ಫಸ್ಟ್ ಜನ ಬೈದಿನಿ ಬನ್ನಿ ಏರ್ ಜನ ಬತ್ತೀರು ಅವೇ ಫಸ್ಟ್ ಬೈದಿನಿ ಪ್ರದೀಪ್ ಲೆಪ್ಪಲಿ ಎಂಚಿನ ಏರ್ ಫಸ್ಟ್ ಗೆಸ್ಟ್ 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 ಲೆಪ್ಪಲಿ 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 ಅಣ್ಣ ಹೊರಗೆ ಬರ್ತೀರ ಹಾಯ್ ಹಾಯ್ ಸರ್ ಗುಡ್ ಈವ್ನಿಂಗ್ ಅವರ್ ಯು ಗುಡ್ ಈವ್ನಿಂಗ್ ಕಮ್ ಕಮ್ ಹಿಂಗೆ ಗೊತ್ತು ನನ್ನ ಮಾತು ಬೇಲೆ ಗೊತ್ತುಂಟು ಎಂಚಿನ ಈರ್ನ ಎಂಚಿನ ಏನು ಗೊತ್ತುಂಟು ಬೇಲೆ ಅನ್ನ ಮಲ್ತ ಒಂಜಿ ತರಕಾರಿ ಮೊರೆ ಆರ್ಪುಜಿ
ಅವಳು ಕತ್ತಿಜ್ಜನ್ನ ಎಂಚ ಮೂರ್ನಿ ಕತ್ತೆಜ್ಜಿ ಬಿಚ್ಚತ್ತಿದ್ದ ಬೀಸಾತಿರಿ ಹೆಂಗೆ ಮೂರ್ದು ಅಭ್ಯಾಸ ಇಜ್ಜಿ ಕತ್ತಿಡತ್ತು ಇರೋ ಮುಟ್ಟತಿಗ ನೋಡು ಮುಟ್ಟತಿ ಅಂದ ನಾವು ಅಂಡ ಬೊಕ್ಕಲ ಇಸಿ ಆಪ್ ನಾವು ಕುಲ್ಲು ದಿಂಚ ಮೂರ್ರೆ ಸರಿ ಓ ದೇವಾ ಅಂಚಾತು ಸುರುತ್ತ ದಿನ ಇರ್ನ ಸುರುತ್ತ ದಿನ ಯಾನ್ ಇರೆಗೆ ಎಂಚಿನ ಬಣ್ಣಿ ಮೇರ್ ಎಂಚಿನ ಬೇಲೆ ಪಂಡೇರ್ ಅಂಚ ಮಲ್ಪೋಡು ಪಂಡೆನ ಇಜ್ಜ ನಿರೆಗೆ ಆ ಜನಕ್ಕೆ ಪಂಡದ ಬಾಯಿ ಮುಚ್ಚರ ಪುಡ್ಸೊತ್ತಿಜ್ಜಿ ನಮ್ಮ ಬೇಲೆ ಮಲ್ತಾವಡು ಅಂಚ ಆಪಣೆನ್ನ ನಮಗೆ ಮದ್ಮೆ ಆಯ್ಬಿಟ್ಟಿಗೆ ಜೋಕುಲ ಆಪಣ ಆಯ್ಕೆ ಕೊಂಚ ಗ್ಯಾಪ್ ಒಂದಿಜ್ಜ ಎನ್ನಡ್ದ ಒಂದನಿ ನಿಕಲ್ ಇಂಜಿನ ಒಡ್ಡವಲ್ಲ ಈ ಜನ ಇಲ್ಲೇ ಜನ ದೆಪ್ಪಲಿ ಆರು పోయిన ఎడ్డాను అన్న సత్య అనిపే ఆ మనుషు పోయిన ఎడ్డాను ఆరు ఇంచిన గడిపిడి మనిషి అరే నీరు ఎంచు ఈత వరుస ఈతారు మర్రే ఆ మనిషి సరియిല്ല ಅಲ್ಲ ಪಣಿ ಅರಿತಿಲ್ಲ ನಿನക്ക് പണി അറിയും കുറച്ച് കാണിച്ചു കൊടുക്കണ്ടേ ആ ഇങ്ങനെ ചെയ്യണം അതില്ല ആയോ പോയോ എന്താ അത് ಇತ್ತ ಈರು ಮೂಲು ಬೇಲೆಗೆ ಬತ್ತದ 2 ಗಂಟೆಲ್ಲ ಆತಚಿ ತಿನ್ನಟ ಈರು ಇಂಚಿನ ಆ ಜನ ಸರಿ ಇಚ್ಚಿ ಅಂಚೆ ಎಂಕೆ ಇನ್ನು ಮಿತ್ತ ವಿಶ್ವಾಸ ಉಂಟು ಈರು ಎನ್ನ ನಿತ್ತ ಉಳೈ ಕಣೈತರತ್ತೆ ನನ್ನ ಈರು ಎನ್ನ ಅಂಚೆ ಮನ್ಪರಾಪುಡ ಇಚ್ಚಿ ಅಂಚತೆ ಯಾನು ಇರ್ನ ಧೈರ್ಯಡು ಅಗಳ ಬಾದ್ ಮೊಕ್ಕ ಆ ಜನ ಸರಿಚ್ಚಿ ಎಂಚಿನಲ್ಲ ಬಲ್ಲೆ ಆಯ ಒಳ್ಳ ಈ ಕಾಮಿಡಿ ಸ್ಕಿಟ್ ಮಲ್ಪೆರ ಅವತ್ತಂದೆ ನಮ್ಮ ನೆಕ್ಕ ಬಂದೆ ಇತ್ತೆ ಕಾಮಿಡಿ ತುಂಬು ಆ ಜನ ಆಯ್ಕೆ ನಾಟಕ ಮಂಡ ಭಾರಿ ಇಂಟ್ರೆಸ್ಟ್ ನಾಟಕ ಮಂಡ ಮೂಲು ಬೇಲೆ ಬಿಡ್ದು ಊರು ಬೋದು ಪಿಕ್ಚರ್ ಮಾಡ್ತೀವಿ ಸಾರಿ ಸರ್ അങ്ങനെ ആക്കാൻ വേണ്ടട്ടാ ഇല്ല അതൊരു ഞാൻ ഇങ്ങനെ ഒരു ಓಕೆ ಇತ್ತೆ ಇತ್ತೆ ಊರು ಕೀರ್ನ ಫೋನ್ ಮಾಡ್ತಾರಾ ఊలుగు ఎయిట్ పోనుకున్నా ఎన్న నెట్టు పోపుజీ ಹೋಗುಜಾ యాన పోనగా ఎయిట్ పాతేరన ఇజ్జి పోపున ఇజ్జి ಓಕೆ ಬಾವೆ ಒಳ್ಳೆರಿ అవి అల్ప ಬಾವೆ బావే సైత్తు పాడు బావెత్తి నా అప్పే కొంచెం ఫోన్ వాళ్ళు పెడుతున్నా అవి సతీస ఫోన్ వాళ్ళతుండ సతీస అప్పే ఫోన్ కొరిపి ಫೋನ್ ಕೊಡ್ಪೇದ ಅಂಚದ ಒಂಜಿ ಇಂದು ಓಕೆ ಮಲ್ಪಡೆ ಎಂಗಲ್ ಇತ್ತೆ ಮೀಟಿಂಗ್ ಅವಾರ್ಡ್ ಬೇರೆ ಫೋನ್ ಮಾಡ್ತಾರೆ ಪಂಡ್ತಾರೆ ನಿಂಗೆ ಮೀಟಿಂಗ್ ಉಂಟು ಮೀಟಿಂಗ್ ಉಂಟು ಇಂಚಿನ ಏನದಲ್ಲ ಪರ್ಪರ ನೀರುಂಡು ಮುಲ್ಪ ಚಾ ഒരു ചായ കൊടു ಚಾಯ್ ಶುಗರ್ ಬೇಡ ಚಾಯ್ ಶುಗರ್ ಉಂಟು ಚಾಯ್ ಅಂಡ ಚಾಯ್ ತಗೊಂಡು ಇಂದು ಚೌലുಂಡು ಮಲ್ಲೇಜ ಕೇಳಿ ಹೋಗಿ ಎದುರು ಬೀರೋ ಅವರ ಚಾನ್ಸ್ ಉಂಟು നയപ്പണ്ടത് പണ്ടര അപ്പച്ചി ഇല്ല ചായ അടിച്ചു ಥ್ಯಾಂಕ್ಸ್ പന്തര വേണമെന്ന് ഞാൻ പറയുന്നു പറഞ്ഞു നിങ്ങൾ ಊರ್ದಾಕಲಿ ಇತ್ತಿನ ಪಾತಿರ್ದಿ ಹೋಗಿ